ಹಾ ಪ್ರಸಾದ್ ಬನ್ನಿಯಾ. ಹೋಗುದು ಒಳ್ಳೆ ಯಾನ್ ಇಲ್ಲಾಡುಲ್ಲಯ್ಯ. ಬೊಕ ನಮ್ಮ ಈ ವೀಕೆಂಡ್ ಕುಲ್ಲ ಎತ್ತನತ ಓಲ್ ಕುಲ್ ಏಪ ಓಲ್ ಕುಲ್ಗ ಕುಲ್ಲಾರಲೆಜ್ಜಿ ಉಂತಾರಲೆಜ್ಜಿ ಯಾನ್ ಊರ್ಗ್ ಬಿದಾಡೊಂದಿಲ್ಲ. ದಾನೆ ಇದು ಅರ್ಜೆಂಟ್ ವಿದಡ್ನ ಮಾರೆ ದುಂಬೆ ಬಂತ ಎಲ್ಲ ಬೈದು ಎತ್ತನತ ಮಾರೆ. ಓ ನಾನು ಅರ್ಧ ಗಂಟೆ ಉಂಡ್ಯಾ ಯಾನ್ ಪಿದಾಡ್ನಿ ಈ ಬರ್ಪುನಾಂಡ ಬಲ್ಲ ಅರ್ಧ ಗಂಟೆದಲೆ. ಸರಿ ಏನಿಲ್ಲ ಜಾಯ್ನ್ ಆಪ ಬೇಗ ತಿಕ್ಕುವ. ಸರಿಯಾ ಓಕೆ ದಿಕ್ಕ ಬಾಯ್. ಓಕೆ ಬಾಯ್ ಬಾಯ್. ಹಾ ಪ್ರಸಾದ್ ಆಂಡ್ ಪ್ಯಾಕಿಂಗ್ ಅವನ್ ಬರ್ತೀನಿಯಾ ನಾನು 2 ನಿಮಿಷ ಪಿದಾಡ್ಕ. ಓ ದಾನೆ ಸಡನ್ ಈ ಡಿಸೈಡ್ ಮಾಡ್ತೀನಿ ಪೋಯರೆ ಎಲ್ಲ ಸುದ್ದಿ ಇತ್ತಿಜಿ ಮಾರೆ. ಅಂಚದಾಲೆಜ್ಜಿ ಎಂಕ್ ಅಜ್ಜನ ಮಸ್ತ್ ನೆನಪ ಒಂದುಂಡು ಬೊಕ ಇನಿ ಅಜ್ಜಲ ಎಂಕ್ ಕನಟ್ ಬೈದಿತ್ತೀರ್ ಬೊಕ ಊರುಗ್ಲ ಪೋಂದೆ ಮಸ್ತ್ ಸಮಯ ಉಂಡಾತ ಅಂಚ ಊರುಗ್ ಪೋದು ಬರ್ಕ ಅಂತ. ಅಜ್ಜನ ಎಂಜಿನಂಡ ಅಜ್ಜಗ್ ಹೆಂಗ್ ಗೊತ್ತಿತ್ತಿಲಕ ನಿಕ್ ಕೇರಳ ಅಜ್ಜ ಇಜ್ಜಿರತ ಊರುಡು. ಆರು ಎಂಕ್ ನಿಕ್ ಮಾತಿರಗ್ಲ ಅಜ್ಜನೆ ಆರು ಮಲ್ಲಕ್ಲೆಗ್ ಎಲ್ಯಕ್ಲೆಗ್ ಮಾತಿರಗ್ಲ ಮೋಕೆದ ಅಜ್ಜ. ಈ ದಾದ ಮಾರ ಎಂಚೆಂಚಿನ ಮಾತಿರಂದಲ್ಲ ಎಂಕ್ ಚೂರ್ಲ ಅರ್ಥನೇ ಆಬು. ಓ ಪೆದ್ದ ಯಾನು ನಮ್ಮ ಅಜ್ಜ ಕೊರಗಜ್ಜನ ಬಗ್ಗೆ ಪನೊಂದಿಲ್ಲ. ಓ ಈ ಅಜ್ಜ ನೆನಪಾಂಡು ಊರು ಕೋಪೆ ಬಂದ ಎನ್ನಗ ಯಾನ್ ನಿನ್ನೆ ಇವರ ಸಂಬಂಧದ ಅಜ್ಜರಂದ ಎನ್ನೆ. ಅಜ್ಜಗ್ ಕೊರಗಜ್ಜ ತನಿ ಅಜ್ಜ ಪಂದ್ ಪುದರ್ ಇತ್ತಿಂಡಲ ನಮ್ಮ ತುಳುವೇರ ಮೋಕೆಡ್ಲೆಪ್ಪುನಿ ಅಜ್ಜ ಅಜ್ಜ ಪಂದತ. ಅಂದ್ಯ ಅಜ್ಜರ್ನ ಬಗ್ಗೆ ಪಾತೇರ್ನೇ ಬಾರಿ ಖುಷಿ. ಅಜ್ಜನ್ ದೈವ ದೇವರು ಪಂದ್ ಭಕ್ತಿ ಮನ್ಪುನ ಒಟ್ಟುಗು ಆ ಅಜ್ಜ ಪನ್ಪಿನ ಲೆಪ್ಪುಗು ನಮ್ಮನ್ನು ಕಾತೊಂದು ಬೈತೀರ್. ಕಷ್ಟ ಕಾಲಗ್ ನಮ್ಮನ್ನು ಕೈ ಬಿಡಂದೆ ಕಾಪುನಾರೆ ಅಜ್ಜ ನಮ್ಮ ಕೊರಗಜ್ಜ. ಖಂಡಿತ ಅಜ್ಜನ ಒಂಜೊಂಜಿ ಮೈಮೆ ಕೇಂಡಲ ಮೈ ಜುಮ್ ಆಪುಂಡು. ಸರಿ ನಮನ ಪಿದರ್ಕ ಈ ಟ್ರಾಫಿಕ್ ಕಿರಿಕಿರಿಡ್ ನಮ್ಮ ವೀಕೆಂಡ್ ಮೂಲೆ. ಸರಿ ಸರಿ ಅಪ್ಪಣ್ಣ ನಮ್ಮ ಪಿದಾಡ್ಗ. ಈ ಟ್ರಾಫಿಕ್ ದ ನೆಟ್ ಲೇಟೇ ಆಂಡ್ ಮಾರ ನಮ್ಮ ಪಿದಾಡ್ನ ಫುಲ್ ಮಸ್ತ್ ಟ್ರಾಫಿಕ್ ದಿಕ್ಕಂಡು ಎಂಕ್ಲೆ ಕಂಡ ಬಟ್ಟೆ ಟ್ರಾಫಿಕ್ ಉಂಟು. ಹಿಂಗ್ ಗೊತ್ತಿಪ್ಪನ ಕೆಲವು ಅಜ್ಜನ ಕಾರ್ಣಿಕದ ಕಥೆಲೇನೆ ಬನ್ಪೆ ಕೇನೆ. ಅಕ್ಕ ಅವ್ರ ಬೇಗ ಬಲೆ ಗೊಬ್ಬರ ಪೋಡು. ಹಾ ಬತ್ತ ಬತ್ತ ಬಲೆ ಪುಟ್ಟ ಉಳ್ಕುಳ್ಳೆ. ಅಕ್ಕ ಎನ್ನ ಫ್ರೆಂಡ್ಸ್ ಪೂರ ಟ್ಯೂಷನ್ಗೆ ಪೋಪೆರ್ ಎನ್ನನ್ಲ ಸೇರ್ಪಲೆ ಟ್ಯೂಷನ್ಗೆ ಅಮ್ಮದ ಪನ್ಲೆ ಯಾನ್ ಪಂಡಕೇನು ಜೇರ್ ಈರ್ ಪಂಡಕೇನು ಅಕ್ಕ ಪ್ಲೀಸ್ ಅಕ್ಕ ಅಕ್ಕ ಪ್ಲೀಸ್ ಅಕ್ಕ ಪ್ಲೀಸ್ ಪ್ಲೀಸ್. ಇಜ್ಜಿ ಪುಟ್ಟ ಅಮ್ಮ ಮಸ್ತ್ ಬಂಗ ಬತ್ತದ ಎಲ್ಲಾದ ಬೇಲೆಗ್ ಪೂರ ಪೋದು ನಮ್ಮನ ಎಲ್ಲಿಯರ್ತ ತಾಂಕೊಂದುಲ್ಲೇರು. ನಮ ಖುಷಿ ಟುಪ್ಪೋಡು ಪಂದ್ ಅಮ್ಮ ನಮ್ಮಡ ಓ ಬಂಗಲ್ಲ ಪನೊಂದಿಜ್ಜೆರ್ ಇರ್ನಾತ್ ಮಲ್ಲೊಪ್ನಾಗ ಎಂಕ್ಲ ಒಂದು ಓಲ ಅರ್ಥ ಒಂದಿಜ್ಜಾನ್. ಇರೆಗ್ಯಾನಿ ಎಡ್ಡೆ ಮಂತ್ ದೋತ್ತವೆ ಐಕೆ ಅಕ್ಕ ಪಾರ್ಟ್ ಟೈಮ್ ಜಾಬ್ ಪೋದು ಈವ್ನಿಂಗ್ ಕಾಲೇಜ್ ಪೋಪುನು. ಸಾರಿ ಅಕ್ಕ ಎಡ್ಡೆ ಓಡು ಜಾಬ್ಗ್ ಪೋಡು ಇರೆನ್ಲ ಅಮ್ಮನ್ಲ ಎಡ್ಡೆ ತೂಪೆ. ಸ್ಯಾಲರಿಲ ಆತೆಜಿ ಫೀಸ್ಲ ಕಟ್ಟರುಂಡು ದಾದ ಮನ್ಪುನ್ ಗೊತ್ತಾಪುಜಿ ಫೀಸ್ ಕಟ್ಟಿಜಿನ ಎಕ್ಸಾಮ್ ಎಂಚ ಬರೆಪುನು. ದುಂಬೇ ಬಂಗಡುಂಡು ನನ್ನ ಒಂದೇನು ಎಂಚ ಅಮ್ಮಡ ಪನ್ಪಿನಿ. ರಚನಾ ದಾದಮ್ಮ ಬಾಲ ಯಾನಿರ್ನ ಪರ್ಸುಡ್ ಕಾಸ್ತಿತ್ತೆ ಫೀಸ್ ಕಟ್ತಾರೆ ಉಂಡತೆ ಐಟು ಒಂಜಿ 2,000 ಕಮ್ಮಿ ಉಂಟು ಎಂಚಾಂಡಲ್ಲಿ ನೀ ದನಿಟ ಒಂಜಿ ಕ್ಲಿಯಂಟ್ ಅಡ್ಜಸ್ಟ್ ಮನ್ಪುಲೆ ಬಾಲ. ಆಮ್ಮ ಅಕ್ಕ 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 ದಾದ ಅಂತ. ಏನನ್ ಪ್ಲೀಸ್ ಒಂದೇ ಪುಟ್ಟ ಬುಡ್ಲೆ ಪುಟ್ಟ
తెప్పలే అక్క అక్క ప్లీజ్ అక్క అక్క ప్లీజ్ అక్క బాకీలు తెప్పలే అక్క అక్క డాడండి అక్క ప్లీజ్ బాకీలు తెప్పలే అక్క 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 డాడండి అక్క ప్లీజ్ బాకీలు తెప్పలే అక్క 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 ప్లీజ్ అక్క బాకీలు తెప్పలేదా అక్క అక్క ഞാൻ എന്താണ് ഇനി കോളേജിൽ പോകും ഫീസ് കട്ടുന്ന ഡേറ്റ് ഓൾറെഡി ಕರೆಕ್ಟ್ ಪ್ರಿನ್ಸಿಪಲ್ ಎಕ್ಸ್ಟ್ರಾ ಡೇಟ್ ಕೊಡ್ನಲ್ಲ ಆ ಮಾತು ಭಂಗ ಕೊಡ್ತೀನಿ ಕಾಸು ನಾನು ಅಯ್ಯೋ ಆ ಮಾತು ಭಂಗ ಬತ್ಕೊಡ್ನ ಕಾಸು ನಾನು ದಕ್ಕದ್ ಪಾಡ್ಯಾನೆ ಅಜ್ಜ ದಾಲ ಗೊತ್ತೊಂದಿಜ್ಜಿ ಹೀರೆ ಕಾಪಾಡತ್ತು ಹಲೋ ಅಮ್ಮ ಬಾಲೆ ಫೀಸ್ ಕಟ್ಟಿರಿ ಬಾಲೆ ಅಮ್ಮ ಯಾನ್ ಇರಡ ದನಿಟ ಕಾಸು ಕೇಂದ್ರ ಪಂಡ ಇರು ದನಿಕೆ ಪರ್ಸು ಕೊಡ್ದು ಬೈದರೆ ಇರ್ನ ಒಟ್ಟುಗು ಬೇಲೆ ಮಲ್ಪುನ ಪೊಣ್ಣು ತಿಕ್ಕಿಯಲೆ ಇರೆಗ್ ಫೋನ್ ಮಲ್ಪುನಾಗ ಇರದು ಎತ್ತಿಜರ್ ಪಂಡಿರು ಎಂಡ ಪರ್ಸು ಕೊಡ್ತಿರು ಯಾನ್ ಬೇಗ ಬರ್ಪೇನೆ ಇರಿಗೆ ಫೀಸ್ ಕಟ್ಟುಡತೆ ಆವಮ್ಮ అజ్జ ఇరన్ భక్తుడు నెనతుండ కై బుడయోర్ పంపిన పాతరన నిజమంతర్ అక్క అక్క డాడండి అక్క దాలెంచుకుంట నేను ముద్దు అక్క నన్ను ఇరించమనిపోచ్చావే సరే ಕಷ್ಟಕಾಲಡ್ ನಮ್ಮ ಅಜ್ಜನ್ ಎನ್ನುಂಡೆ ಅವು 6 ರೂಪಾಯಿ ಬತ್ತದ್ಲ ನಮ್ಮ ಕಷ್ಟನ ಪರಿಹಾರ ಮಲ್ಪೇರು ಐಕೆ ಈ ಕತೆ ಒಂಜಿ ನಮಕ್ ನಿದರ್ಶನ. అదే నిన్న అమ్మ పంచిన నెనపిచ్చి ఇదే పేడిచ్చు అరిగే పలంచిన నెనపుచ్చి ದೂರ ಪಾರಿತ್ತು ರಿತಿಕಾ ಇನ್ನು ಅಜ್ಜನ ಕೋಲಕ್ ಹೋರೆತ್ತಿಜ ಓಹ್ ನೆನಪೇ ಇಜ್ಜಿ ಆವು ಪ್ರಮಿತ್ ಬೇಗ ಬೇಗ ಫಿದಾಡ್ಗ ನಮ್ಮ ಈ ದಾದ ದಾಡ ಅಮ್ಮ పంచిన నెనపిచ్చి అజ్జకు బాజల్ తీరుతున్నట్టు ಆಫೀಸ್ ಮಸ್ತ್ ಬೇಲೆ ಎತ್ತಂಡು ಒಂಚೂರ್ಲ ಪುರ್ಸೊತ್ತು ಜಾನ್ ಆ ಗಾಡಿ ಬಿಟ್ಟಿಟ್ಟು ನೆನಪೇ ಇಜ್ಜಿ ಇರೆಗ್ ಬಂಜಿಬೇನೆ ಕಮ್ಮಿ ಆಯ್ನಿ ಅಜ್ಜಕ್ ಬಾಜಲ್ ದೀದಾ ಅಂದ ರಿತಿಕಾ ಪೂರ ಅಜ್ಜನ ಮೈಮೆ ಅಜ್ಜನದು ಡಾಕ್ಟರ್ ಆದಿತ್ಯರಾ ಅಜ್ಜ ಒಳ್ಳೆರತ್ತ ಅಜ್ಜ ಡಾಕ್ಟರ್ದುಲ ಮಿತ್ ನಿನ್ನ ಅಮ್ಮ ಬಂಜಿಬೇನೆ ಗುಂಜಿ ದಾದಾನಲ ಕೊರೊಂತೀರ ಅಜ್ಜಿಗ ಅಸರ್ ದಾಯಿ ಕೊಡ್ತೀರುಂದಿ ಅನ್ ಪನ್ಪನ್ ಬಲೆ ಕುಲ್ಲೆ ಜೋಕ್ಲೆ ಚಿಕ್ಕ ಕತೆ ಬನ್ನಿ ಬಲೆ ಒಂತ ಸಮಯ ದುಂಬು ಇವು ದಾದ ಕರ್ಮ ಮರ ಈ ಬಂಜಿ ಬೇನಡ ಐಜಿ ಹಲೋ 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 ಪಲ್ನ ಓಲಾ ಯಾನ್ ಇಲ್ಲಡುಲ್ಲ ಬಂಜಿ ಬೇನೆ ಬಂದಿತ್ತ ಇಟ್ಟೆಂಚ ಉಂಡು ಅವೇ ಬಂಜಿ ಬೇನೆ ತಡೆ ರಾಪುಜಿ ಇಂಕ್ ದಾದವು ಮನ್ಪೋಡು ಗೊತ್ತಾಪುಜಿ ಮರ್ದು ಬಂದು ಜನ ಮರ್ದು ಸುಮಾರು ಬಗೆ ತಾಂಡಿಯ ಸುಮಾರು ಕಡಿದ ಕಂತ ಅಂಡ್ ದಾದ ಮನ್ಪುನು ಒಂಚ ಕಸ ಎಲ್ಲ ದಿಯೆ ದಾಲ ಕಮ್ಮಿಜ್ಜಿ ಅಪ್ಪ ನಂಜಿ ಕೆಲಸ ಅನ್ಪು ನಮ್ಮ ಅಜ್ಜನ ಒಂಜಿನ ಉಂಟನು ದಾಲ ತೋಜರ್ ಕೊರು ಅಲ್ಲ ಪಂಡಲು ದಾದಾನ ಅಜ್ಜಾಗ ನೆನೆತೊಲ್ನೆ ಪಂಡದ ಪಂಡಲಾಲು ಆಂಡ ಇಂಕ್ ನಂಬರ್ ಸಾಧ್ಯ ಇಜ್ಜಿದ್ದು ಇತ್ತದ ಕಾಲಡ್ಲ ಈ ಡಾಕ್ಟರ್ಗ ಆವಂದಿನ ಅಜ್ಜಡ ಆವಾ ಈ ಅವೇನ್ ಮಾತ ಬುಡ್ಲ
ಈ ಅಜ್ಜನ మీ సోద ఇచ్చి అజ్జనని మనసారి నెనతన్నా అసలు వీక్ అండ్ నెనతన్నా మాట కూడా ఆపుతుంది కొంచెం నెనతన్నా మనసారి ಮಕ್ಳಿಗೆ ಒಂಜಿಲ ಅರ್ಥ ಆಪುಜಿ ಇತ್ತೆದ ಕಾಲೆಲ್ಲ ಮಕ್ಕಳಿಂದೇನು ಪುರ ನಂಬೇರ ಎನ್ನ ಬಂಜಿಬೇನೆ ಇಂಕೆ ಅಂಡು ఇంక తడేరే తీరు జింక్ ఇంక ఆలు బండి లెక్కనే ఆవందుండు అజ్జకి యానొంజి అసరు దీపన్ ఇంక తడేరే తీరుచి యాను ఏ ప ನಂಬೊಂದಿಜ್ಜಿ ಅಜ್ಜನ ಇತ್ತು ಇಂಕ ನಂಬುಗ ಪನ್ಪುನಂಚಿ ಮನಸ್ಸುಡು ಬರೋಂದುಂಡು ದಯಮಂತ ಅಜ್ಜ ಇರೇ ಕಾಪುಲೆ ಅಜ್ಜ ಹಲೋ ಸುಜೀತಾ ಅವೇ ಈ ಪಂಡಿಲಕ್ಕನ ಯಾನ್ ಅಜ್ಜ ಕೊಂಚ ಅಸರು ಏನಿದೆ ಯಾನ್ ಆ ಪ್ರಕಾರ ನಂಜಿ 5 ನಿಮಿಷ ಈ ಬಂಜಿಬೇನೆ ಕಮ್ಮಿ ಆತುಂಡು ಸೀತ ಅಜ್ಜನ ಕಾರ್ಣಿಕದ ಎದುರುಡು ವಾ ಮರ್ದಲ ಇಜ್ಜಿ ಪಂಡ ಇನಿಕೆ ಇಂಕ್ ತೆರಿಯುಂಡು ಯಾನ್ ಎನ್ನದಿತ್ತೆ ಖಾಲಿ ಡಾಕ್ಟರ್ನ ಮರ್ದು ಪತ್ತೊಂದು ಬಂಜಿಬೇನೆ ಕಮ್ಮಿ ಆಪುಂಡು ಪಂಡದು ಆಂಡ ಈ ಮರ್ದದೊಟ್ಟಿಗೆ ಅಜ್ಜನ ಕಾರ್ಣಿಕದ ನಂಬುಳಿಗೆಲ್ಲ ಅತೇ ಮುಖ್ಯ ಪಂಡದು ಇಂಕ್ ಇತ್ತೆ ಇನಿಕೆ ಇಂಕ್ ತೆರಿದು ಬತ್ತಂಡು ಅಜ್ಜನ ಏಪಲ ನಮ್ಮ ನೆನೆತೊಂದು ಐತೊಟ್ಟಿಗೆ ನಮ್ಮ ಈ ಡಾಕ್ಟರ್ನ ಮರ್ದಲ ಮನ್ಪೋಡು ಪನ್ಪಿನ ಒಂಜಿ ನಂಬಿಕೆ ವಿಶ್ವಾಸ ಬತ್ತಂಡೆ ಇಂಕ್ ಸ್ವಾಮಿ ಅಜ್ಜ ಈತ್ ಮಾತ ಎನ್ನ ಕತೆ ನಂಬಿನಕ್ಕಿನ ಅಜ್ಜ ಕೈ ಬಿಡೇರು ಪಂಡತೆ ಅನ್ನ ಆ ನೀರ್ದೆ ಅನ್ ತೆರಿಯೋನ್ಯ ಎಂಗ್ಲೆಗ್ಲ ಅಜ್ಜನ ಕೊಲತು ಓಡು ಬೇಗ ಬೇಗ ಪೋಯಿ ಲಕ್ಲೆ ಜೋಕ್ಲೆ ನಮ್ಮ ಕೊಲಗ ಪೋಯಿ ಊರಲ ಮೂಢನಂಬಿಕೆ ಬಂದು ಇನ್ನು ನರಮಾನಿಲೆಗ್ ಅಜ್ಜನ ಮೈಮೆ ತೆರೇನ ಕಾಲ ಬರ್ಕೊಂಡು ಅಜ್ಜನ ಭಕ್ತಿಡು ನಟ್ಟನ ಯಾವು ಅಜ್ಜನ ಬೆರಿಸ ಏಪಲ ಒಪ್ಕೊಂಡು ಯಾವ್ಯಾವ ಮುಲ್ಪನೆ ಹೆಂಗ್ ಕುಂತಾವು ಓಕೆ ಇತ್ತೆ ಮಸ್ತ್ ಲೇಟ್ ಅಂಡತ ಎಲ್ಲ ನಮ್ಮ ಒಟ್ಟಿಗೆ ಅಜ್ಜನ ಕ್ಷೇತ್ರಕ್ಕೆ ಹೋಯ್ ಅವು ಖಂಡಿತ ಎಲ್ಲ ಎಲ್ಲ ತಿಕ್ಕ ಒಟ್ಟಿಗೆ ಹೋಗಿ ಓಕೆ ಬಾಯ್ ಬಾಯ್ ಸಿ ಯು ಸಿ ಯು ಬ್ಯಾಗ್ ಅಲ್ಪ ಪಿರಾಡ್ ಉಂಟು ದೇತನ್ ಬಾಯ್ ಜಾಗ್ರತೆ ಇಡ್ಬೋ ನಾನು ಓಕೆ ಬಾಯ್ ಹಲೋ ಹಾಯ್ ಅಜ್ಜರಗ್ ಬಾಜಲ್ ಮಾತಾದ ತಂದದ ಬಾಜಲ್ ಮಾತದ ಜತಂದ ಬೀಡ ಚಕ್ಕುಲಿ ಅವಲಿ ತಿಕ್ಕು ದೇವಸ್ಥಾನ ಆಡೆ ಅವ್ಳ ಕೈತಲ್ದೊಂಜಿ ಸ್ಟೌಲ್ ಉಪ್ಪೋಡು ಕರೆಕ್ಟ್ ಕರೆಕ್ಟ್ ಅಜ್ಜನ ಕ್ಷೇತ್ರ ಬರ್ತದೆ ಬೀಡ ಚಕ್ಕುಲಿ ಜತನ ನಂಬಿಕೆ ಮೂಢನಂಬಿಕೆ ಪನ್ಪಿನ ಈ ಕಾಲಡ್ ಪ್ರತಿಯೊಂಜಿಲ ನಂಬುನ ಆವಂದಲ ಉಪ್ಪು ಅಂಚನೆ ಪ್ರತಿಯೊಂಜಿಲ ಮೂಢನಂಬಿಕೆ ಪನ್ಪಿನಲ ತಪ್ಪು ನಮ ತುಳುವೆರು ದೇವೆರು ದೈವದೇವೆರೆಂದು ಅನಾದಿ ಕಾಲಡ್ದು ನಂಬೊಂದು ಬೈದಿನ ಅವ್ವೇತೋ ಶಕ್ತಿಲು ನಮ್ಮ ಈ ತುಳುನಾಡ ಮನ್ನಡು ನೆಲೆಯಾದು ನಮ್ಮನ್ನು ಕಾತೊಂದು ಬರೊಂದುಲ್ಲೆರು ಈ ಧರ್ಮದ ಮಣ್ಣಡು ದೇವೆರನು ದೈವದೇವೆರನು ನಂಬಿನ ಭಕ್ತರನೇ ಆವಡು ಏರ್ಲ ಉಲ್ಟ ಗೊಬ್ಬಾಯರ ಪೋಯರಡ ದಾದಾ ಉಂದು ಅವ್ವೇತು ಸತ್ಯ ಘಟನೆಲು ನಮ್ಮೆದುರು ತೋಜಾದು ಕೊಡ್ತೇರು ಅಜ್ಜ ಈರೇ ಕಾಪುಲೆ ಅಜ್ಜ ಪಂಡಿಲೆತ್ತುಂಡ
ಓ ಪಂದು ಕಾಪುನ ಅಜ್ಜ ಎನ್ನ ಕೊರಗಜ್ಜ